ಉಮ್ಮ ಕಜ್ಜಿ ನೀರು ಹೊತ್ತುಂಟು. ಒಬ್ಬೆ ತಿಂದಿ ನೀರು ಪೂರ ರೆಡಿ ಆತಂಡು, ನೀರು ಪೂರ ರೆಡಿ ಮಂತದೆ. ಇದು ಅಜ್ಜಿ ಬರ್ಪೇರು. ಉಮ್ಮ ಕಾಂಟಿ, ಉಮ್ಮ ಕಾಂಟಿ, ಚೆನ್ನಾಗಿದ್ದೀರಾ? ಲೀಕ ಸ್ಪ್ರೆಡ್ ಆಂಡ್ ಒಂಜೋ ಮೂಲೆ ಕೊರಿಯ. ಹಾಯ್ ಗೈಸ್, ಯಾನಿತ್ತೆಂಜಿ ಲಾಗ್ ಬಿಡೊಂದಿಲ್ಲ. ಇದು ನಮ್ಮ ಲಾಸ್ಟ್ ಟೈಮ್ ಅಂತೀನಿ ಯಾನ್ ಲಾಗ್ ಪಂಡ ಅಪ್ಲೋಡ್ ಮನ್ಪೆರೆ ಐಟ್ ಮನ್ಪೆರ ಚೂರು ಬಿಸಿ ಇತ್ತೆ. ಅಂಚ ಬೇತೆ ಲಾಗ್ ಪೂರ ಇಕ್ ದುಂಬುದ ಆರ್ಕ ಮಂತಿನ ಲಾಗ್ ಪೂರ ಏನ್ ಬಿಡುತ್ತೆ. ಅಂಡ ಈ ಲಾಗ್ ಇಂಕ್ ಬುಡಿಯರ ಇಂದು ಬರ್ಸಾರ್ ದುಂಬು ನಮ್ಮ ಅರೆಗಾಡ್ ಮಂತಿನ ಟೈಮ್ ಲಾಗ್. ಉಂದು ನಮ್ಮ ಕಂಡಡ್ ಫೈರ್ ಮನ್ಪುನು. ಕಂಡ ಕಂಡಗ ಪೂರ ಸೂಪರ್ ದಿತ್ತೆ. ಇಂಕ್ಲ ಐತ ಕ್ಲೀನಿಂಗ್ ಮನ್ಪುನ ಲಾಗ್ ಬರ್ದಿತ್ತೆ. ಅಂಚ ಇತ್ತೆ ಯಾನ್ ಅಪ್ಲೋಡ್ ಮಂತೊಂದುಲ್ಲೆ. ಬರಿ ತುದರ್ಕ. Hi guys, welcome back to my YouTube channel. ಎಂತ ದಾದ ಮನ್ಪುನ ಪಂಡ, ಇನಿ ನಮ್ಮ ಕಂಡಡೆ ಚೂರು ಮುಲಿ ಪೂರ ಮಸ್ತ್ ಮಸ್ತ್ ಜಿಂಜಿದಿನ. ಲಾಸ್ಟ್ ಟೈಮ್ ಯಾನ್ ಲಾಗ್ ಮಂತಿತ್ತೆ. ಕಂಡ ಒಂಜಿ ಸೂ ಕೊರ್ಪುನ ಪಂಡ ಮುಲಿ ಮಸ್ತ್ ಜಿಂಜಿದಿತ್ತು ಪಂತಿ ಪೂರ. ಅಂಚ ಐತ ಲಾಗ್ ಮಂತೊಂದುಲ್ಲೆ. ಅಂಚ ತಿಂದಿ ನೀರು ಪೂರ ರೆಡಿ ಆತುಂಡು, ನೀರು ಪೂರ ರೆಡಿ ಮಂತದೆ. ಇತ್ತೆ ಅಜ್ಜಿ ಬರ್ಪೇರು. ಇತ್ತೆ ಅಲ್ಲಿ ಪಂತಿ ಕೊಂಡದು ಪೋತೇರು. ಪಂತಿ ಕೊಂಡದು ಏನ್ ಕೊಂಡದು ಬತ್ತನೆ. ಅಂಚ ಚಿತ್ತಾರೆಗ್ ವೈಟ್ ಮಂತೊಂದುಲ್ಲೆ. ಚಿತ್ತೆ ಮುಲು ಯಾನ್ ಸೂ ಕೊರ್ಪುನ ಲಾಗ್ ಮಂತೊಂದುಲ್ಲೆ. ಫುಲ್ ಕಂಡಡಿತೆ ಫುಲ್ ಕ್ಲೀನ್ ಆವಡೆ. ಲಾಸ್ಟ್ ಟೈಮ್ ಕೊರ್ದಿತ್ತೆ, ಸೋಕಾದಿತ್ತೆ. ಈ ಸತಿ ಅಂಚ ಕೊರ್ಕಂದ ಅಜ್ಜಿಡ ಪಂಡೆ. ಚಿತ್ತೆ ಬರುದಿಲ್ಲ, ಬಲೆ ಪೋದರ್ಕ. ನೀರು ಈ ಅಜ್ಜಿ ಉಮ್ಮ ಕಜ್ಜಿ ನೀರು ಹೊತ್ತುಂಟು. ಒಬ್ಬೆ ಸುವಾಡಿರೊಂಡಿಗೆ ಫುಲ್ ಬಿಸಿ ಬಿಸಿ ಪರ್ಸನ್. ಸುವಾಡ್ಗಾತೆ. ಸೂಪಾಡ್ಗ. ಓಕೆ, ಪಂತಿ ನಂಜಿ ಒಬ್ಬೆಡ್ನೆ ಕೇಪಲ ಇಂಚ ಬಚ್ಚುಂಡ. ಉಮ್ಮ ಕಾಂಟಿ, ಉಮ್ಮ ಕಾಂಟಿ, ಚೆನ್ನಾಗಿದ್ದೀರಾ? ಗಾಯ್ಸ್, ಒಂದು ನಮ್ಮ ಇಲ್ಲು ಸಾರ್ನೆದ ಪೂರ ಬೇಲೆ ಆಂಡ್, ಬೇಲೆ ಆವೊಂದುಂಡು. ಇಂದೆ ಪಂತಿ ಪೂರ ಉಡುಂಗುದು ಪೋತುನು. ಒಂಜೊಂಜಿ ಪಂಡ ಪೂರ ಪೊತ್ತುಜಿ, ಚೂಚೂರು ಅಲ್ಲಲ್ಲುಂದೆ. ಆ ವೈಟ್ ತೋಜುನದೆ ಮಣ್ಣು ಕಲರ್ ಅವು ಪೂರ ಪಂತಿ ಉಡುಂಗುನವು, ಉಡುಂಗು ಪೋಯಿನ ಮುಲಿ. ಐನಿತ್ತೆ ಪೊತ್ತಾಪುನೆ ಎಟ್ಟಂದು ಪೂರ ಪೊತ್ತುಜಿ. ನಲ್ಲ ಪೂರ ಸೂ ಕೊರ್ಕಂದು ನೀರು ಪೂರ ರೆಡಿ ಮಂತ್ ದೀತೆ. ಈಡೆಗೆ ಸೂ ಕೊರಿಯರ ಪೋಂದಿಲ್ಲ ಅನಿತೆ, ಆಡೆಗೆ ಸೂ ಕೊರಿಯರ ಪೋಪುನು. ಚಿತ್ತೆ ಪತ್ತವೆ ಬಿಲೆ ಪತ್ತದಕ್ಕ ಯಾನ್ ಒರಿಯಪುನು ಮಂತಿರ ಜಂಚ ಪತ್ತದಕ್ಕ ಬುಕ್ಕ ನಿಗ್ಲಿಗೆ ಇಂತು ಪಾಯ್ ನೆಕ್ಕಿತ್ತೆ. ಈಡೆ ಕೊರ್ಕ ಮೂಲು ಮಸ್ತ್ ಮುಲಿ ದಿಂಜಿದೆ, ಉಳುಂಗುದು ಪೋತುಂಡು. ಒಂದು ಮೂಲೆ ಪೂರ ಬಲ್ಲೆ ಲಾಸ್ಟ್ ಟೈಮ್ ಕಟ್ತದೇನೆ ಪಂಡ ಬಲ್ಲೆ ದಲ ಕದೀತೇನೆ. ಅಂಚ ಅಂದ್ರೆ ನೆಕ್ಕ ಕೊರ್ಪೆ. ನಂದು ಪೂರ ನಮ್ಮ ಕಂಡ ಆಮೇತ ತೋಟ ಐತ ಆಪೆದ ಎಂಕುಲ ತೋಟ. ಒಂದು ಈತ್ ಎಂಕುಲ ಕಂಡಂದು, ನಮ್ಮ ಕಂಡಂದು ಈತ್ ಪಂಡ ದಾಲ ತೋಟದ ಈತುಜಿ, ನೀರ್ದ ವ್ಯವಸ್ಥೆ ಆವಡತೆ. ಅಂಚ ಚ ಇಲ್ಲದ ಬೇಲೆ ಅವನುಂಡು. ಇಲ್ಲದ ಬೇಲೆ ಅನಾಗ ರಡ್ ರಡ್ ಕಷ್ಟ ಆಪುಂಡು. ಅಂಚ ಇಲ್ಲದ ಬೇಲೆ ಅದಕ್ಕ ತೂಕ ವ್ಯವಸ್ಥೆ ಮನ್ಪೊಡು ದೇವರೆತ್ತನಕ. ಅಂಚಿತ್ತೆ ಇಡೆಗ್ ಸೂ ಕೊರ್ದು ಕ್ಲೀನ್ ಮನ್ಪೊಡು. ಪಂಡ ನೆಕ್ಸ್ಟ್ ತೋಟ ದಿಯೋಡು ಪಂಡ ನೀರ್ದ ವ್ಯವಸ್ಥೆ ಆವಡತೆ. ನೀರ್ದ ವ್ಯವಸ್ಥೆ ಅದಕ್ಕ ಬೊಕ್ಕ ಇಲ್ಲದ ಬೇಲೆ ಆವೊಂದುಂಡತೆ. ಅಂಚ ರಡ್ಡ್ ರಡ್ಡ್ ಒಟ್ಟಿಗೆ ಮನ್ಪೆರೆ ಆಪುಜಿ. ಅಂಚ ಇಲ್ಲದ ಬೇಲೆ ಅದಕ್ಕ ಬೊಕ್ಕ ತೂಡು ಪೂರ ದೈವ ದೇವೆರ್ನ ಅನುಗ್ರಹಡ್ ಮನ್ಪೊಡು. ಅಂಚ ತೂಕ ಗೊತ್ತಾಪುಂಡತೆ. ಅಂಚ ಇತ್ತೆ ಇತ್ತೆ ಕ್ಲೀನಿಂಗ್ ಕ್ಲೀನ್ ಮನ್ಪೊತೆ. ಪಂಡ ಸೂ ಕೊರ್ದು ಪೊತ್ತುಂಡು, ಸಾಧಾರಣ ಉಳಿಂಗೆಲ್ ಪೊತ್ತುಂಡು. ಪಜ್ಜಿ ಪೂರ ಇತ್ತಿನ ದಾಲ ಅನ್ಪೆರೆ ಆಪುಜಿ. ಪಂಡ ಐನ್ ಉಳುಂಗುನಗ ಕೊರಡಾಪುಂಡು. ಅಂಚಿತ್ತೆ ಬಲೆ ಅರೆಗ್ ಸೂ ಕೊರ್ಕ. ಮುಲ್ಪ ಸ್ಟಾರ್ಟ್ ಆನಂದೆ ತೂಲೆ ಇತ್ತೆ ಪೊತ್ತುಂಡು ತೂಕ. ಮಡಲ್ ಬೋಡು, ಮಡಲ್ ಇತ್ತಿನ ಫುಲ್ ಪೊತ್ತುಂಡು. ಚೂರು ಪಾಡ್ನೆ ಅತೆ. ಗಾಳಿ ಬತ್ತುಂಡ ಇಡೀ ಸ್ಪ್ರೆಡ್ ಆಪುಂಡು. ಅಂಚ ತೆಕ್ಕುನ ಅಂದಿತ್ತೆ. ಗಾಳಿ ಬತ್ತುಂಡು, ಇಡೀ ಸ್ಪ್ರೆಡ್ ಆಪುಂಡು. ಗಾಳಿ ಬತ್ತುಂಡು, ಇಡೀ ಪೋಪುಂಡು. ಇತ್ತೆ ಪೊತ್ತುಂಡು ತೂಲೆ. ಪಟ್ಟದ ಪ್ಲಾನೆಡ್ ಪಾಸ್ ಆಯ್ಜಿ. ಇತ್ತೆ ಮೂಲಿನಿ ಪಾತ್ತನೆ ಪತ್ತೊಂದು ಮಂತುದು ಸೂಪರ್. ಇತ್ತೆ ಫುಲ್ ಸ್ಪ್ರೆಡ್ ಆಂಡ್ ಉಂದೆ. ಏತೊಂಜಿ ಭಯಂಕರತೆ ಈತ್ ಕೆಲ್ಯ ಸೂತ ಕಟ್ಟಿಗೆಡ್, ಸೂತ ಪೆಟ್ಟಿಗೆಡ್ ಈ ಫೈರ್ ಇಡೀ ಪೊತ್ತುಂಡು ತೂಲೆ. ಪೊರ್ಯೆ ಸೂ ಲೀಕ ಸ್ಪ್ರೆಡ್ ಆಂಡ್. ಒಂಜಿ ಮೂಲೆ ಕೊರಿಯೆ ಅಂದಿತ್ತೆ ಕಿನ್ನಿ ಒಂಜಿ ಕೊರಿಯತೆ. ಅವು ಇಡೀಕ ಸ್ಪ್ರೆಡ್ ಆಂಡ್ ಈತ್. ಚೂರು ಅನತೆ ಚೂರು ಪತ್ತಿರುಂಡು ಎಟ್ಟೆಲ ಕೊರಿಯತ್ತೆ ಸೂ ಸ್ಪ್ರೆಡ್ ಆಂಡ ಇಡೀ ಕಾಪುಂಡು ಸೂ ಕಾಪುಂಡು ನಾನು. ತೂಲೆ ಅಪ್ಪೆ ಬತ್ತೆರ್ ಅಜ್ಜಿ ಬತ್ತೆರೆನ ಅಂಚಿ ಪೋಯೆರ್ ಪಂಡ ಸೂ ಅಂಚಿಗೆ ತೋಟಗ್ ಈ ತೋಟಗ್ ಮಿನಿ ಪೋಂಡ ಅಂದ್ ತೂಲೆ ಇಡೀ ಸ್ಪ್ರೆಡ್ ಆದ್ ಈತಾಗಿಲ ಕ್ಲೀನ್ ಆಂಡ್ ರಡ್ಡ್ ನಾಲ್ ಸೂತಟಿಗಿದೆ ವ್ಯವಸ್ಥೆಡ್ ಈತ್ ಪೂರ ಕ್ಲೀನ್ ಆಂಡ್. ನೀರು ಬತ್ತಾತದೆ ನೀರು ವೇಸ್ಟ್ ಆತದೆ ಸ್ಪ್ರೆಡ್ ಆಪುಂಡು ನಮ್ದು ಆಪಿಗೆ ತೋಟ ಪೂರನೆ ತೋಟ ಅತೆ ಪೂರ ಪೋಂಡ ಇಜ್ಜಿ ಪಂತಿ ಪೂರ ಉಂಡು ಮೂಡು ಆಂಡಲ ಸ್ಪ್ರೆಡ್ ಆಂಡ ನನ್ನದು ಎಮರ್ಜೆನ್ಸಿಗೆ ನೀರು ಬತ್ತಾತನೆ ನೀರು ಪಾಡ್ದಿಜಿ ಪಂಡ ಇತ್ತೆ ಚೂರು ತಿಪ್ಪಾಡ್ ನೀರು ಗುತ್ತುಜಿ ಅಂಚಿನ ಉಂಡು ಲಾಸ್ಟ್ಗ್ ಚೂರು ಗೆಂಡೆ ಇತ್ತುಂಡ ತಿಕ್ಕದ್ ಪೋಡತ್ತೆ ಪೊತ್ತದ ಅದುಕ ಅಂಚ ಅದುಕ ಬೊಕ್ಕ ಕತ್ತಲೆ ಆಪುನ ದುಂಬು ಪೋಡು ಪೋಡತೆ ಇಲ್ಲಡೆ ಪೊತ್ತುಂದುಂಡಾತೆ ತುಕ ಏತ್ ಪೊರ್ತಾಪುಂಡು ತುಕ ಪತ್ತಿಯರ ಅಂಚ ಅಲ್ಲಲ್ಲಿ ಇತ್ತಿನಿಗ್ ಸೂ ಕೊರೊಡಾಪುಂಡು ಬರಿ ತುದರ್ಕ. ಓ ಅವು ಅತೆ ಅವು ಪೊತ್ತುಜಿ ಕಡೆ ಪೊತ್ತಾರ ತೂಯೆ. ಅವಳೆ ಪೂರ ಕ್ಲೀನ್ ಗೊತ್ತುನದೆ ಅವು ತಿಕ್ಕನೆ ಇತ್ತೆ ಕೊರ್ನವು ಸೂ ಅವು ಪೊತ್ತುಜಿಂದ್ ಐನಿಗ್ಲು ನಡುವುಕು ದಕ್ಲೆಗೆ ಆತ್ ಮಲ್ಲ ಸೋಗೆ ಇಂದು ಆಂಡ್ ಅವು ಹೊತ್ತುಜಿ ಪಕ್ಕಡ ವೇಸ್ಟ್ ಅವು. ಸೂ ಪೂರ ಕುರ್ದ ಆಂಡ್ ಜೆತ್ತ್ ತೂಲೆ ಫುಲ್ ಆಂಡ್ ಇತ್ತೆ ಮೂಲೊಂಜಿ ಪೊತ್ತುಜಿ ಮಾತ್ರ ದಾನೆ ಗೊತ್ತುಜಿ ಆಂಡಲ ಏತ್ ಇಜ್ನಲ ಅವು ದಂಡ್ ಪಜ್ಜಿ ತೋಜೊಡು ಅಂಚ ಅಂಚ ಬೊಕ್ಕ ಫುಲ್ ಪೊತ್ತದಾಂಡ್ ಪಟ ಟೈಮ್ ಲ ಆಂಡ್ ಇತ್ತೆ ಗಂಟೆ ಆಂಡ್ ಪಿದಡ್ನು ಬೊಕ್ಕ ಯಾನ್ ಈ ಲಾಗ್ನ್ ಎಂಡ್ ಮಂತುದುಲ್ಲೆ ಏರ್ ಪೂರ ಎನ್ನ ಚಾನಲ್ ನ್ ಸಬ್ಸ್ಕ್ರೈಬ್ ಮಂತುಜಾರ್ ಪೊಸತಾದ್ ತೂವೊಂದಿಪ್ಪುನಕುಲು ಸಬ್ಸ್ಕ್ರೈಬ್ ಮನ್ಪುಲೆ ಲೈಕ್ ಶೇರ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ನೆಕ್ಸ್ಟ್ ದ ಲಾಗ್ ಡ್ ತಿಕ್ಕುವೆ ಟೇಕ್ ಕೇರ್ ಬಾಯ್.